ಜಸ್ಟ್ ಇವತ್ತು ಖಾಲಿ ಯೂನಿಫಾರ್ಮ್ ಸಿಟಿಗೆ ಬತ್ತಾ ಎಂಕುಲು ಯೂನಿಫಾರ್ಮ್ ತೋರೆ ಎಂಕುಲು ರೆಡ್ ಸೆಟ್ ಆಫ್ ಯೂನಿಫಾರ್ಮ್ ಬೈ ಮಲ್ತಾ ಎಂಕಲೆ ಒಂಜಿ ಅಪ್ರಾಕ್ಸಿಮೇಟ್ಲಿ 20 ವೈಟ್ ಕಲರ್ ಶರ್ಟ್ ಸ್ಟಿಚ್ ಮಲ್ದಿನ ವೈಟ್ ಕಲರ್ ಶರ್ಟ್ 3 ದಿನ 300 ಫಿಲ್ಸ್ ಪಂಡ್ ಶಾಪಿಂಗ್ ಮಾತ ಮಲ್ತದ ಎಂಕುಲ್ ಬತ್ತಿನಿ ರಮೀಸ್ ಕೆಲವೊಂಜಿ ವಸ್ತು ದೆತ್ತೊಂಡ್ರೆತನ ಐಕೋಸ್ಕರ ಎಂಕುಲ್ ರಮೀಸ್ ಬತ್ತನ ಏನ ಬಾಲಿಗಂತೂ ಮಸ್ತ್ ಖುಷಿ ತೂಲಿ ಮುಲ್ಪ ಮೆಹಂದಿ ಕೊಂದ್ ಸೇಲಿಗೆ ಇತ್ತಂಡ ಊರತ್ತುಲೆ ₹50 ₹30 ಮೆಹಂದಿ ಸಿಕ್ಕೊಂಡು ಬಟ್ ಮುಲ್ಪ ಆತ ಚೀಪ್ ಇಜ್ಜಿ ₹100-150 ಮೊಟ್ಟ ಉಂಡು ಈಕಿನ ಓವರ್ ಆಕ್ಟಿಂಗ್ ಒಂಚೂರು ನೈಸ್ ಸ್ಮೆಲ್ Kiki? Are you sure? Nice smell Kiki? Are you ಮಿತ್ತರ್ದು ಎಂಕೆ ಬರುತ್ತೆ ತಿತ್ತರ್ದು ಚಪ್ಪಲ್ ನಾರ್ಮಲ್ ಚಪ್ಪಲ್ ಕ್ರಿಸ್ಪಿ ಚಕ್ಕಲಿ ರೆಡಿ ಆಂಡ್ ನಿಗುಲ್ ಮಾತ ತೂತರದ ಎಂಚ್ ಮಲ್ಪನೊಂದು ಪ್ರಾಸೆಸ್ ಮಾತ ಮಸ್ತ್ ಈಸಿ ಉಂಡು ಏನಿತ್ತೆ ತೋಜಾವೆ ಏತ್ ಕ್ರಿಸ್ಪಿ ಉಂಡು ಪಂದ್ ತಲಿ Welcome back to our channel. Welcome my mother channel. ಇನಿ ಕೀಕಿಗೂ ಯೂನಿಫಾರ್ಮ್ ಕನವರಿಗಳು ಪೋಂತಿಲ್ಲ ಕೀಕಿ ಈ ಸರ್ತಿ ದಿಂಜಿ ಸ್ಕೂಲ್ ಜಾಯಿನ್ ಆಪೇರು ಅಂಚಾದ ಸೊ ಅಗಲ ಪರ್ಟಿಕ್ಯುಲರ್ ಅಗಲ ಸ್ಕೂಲ್ ಕೊಂಚ ಪರ್ಟಿಕ್ಯುಲರ್ ಓಕೆ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಿಕಿ ಪಂಡಿರದೆ ಬೇಗ ಪೋದು ನಿಗುಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದೈತಿ ಜಡ್ಡ ಚಾನೆಲ್ ಗೂ ಪ್ಲೀಸ್ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಿಕಿ ಮಸ್ತ್ ಹ್ಯಾಪಿ ಆಪೇರು But in the heart is not to watch your phone, but it's a kick. ಓಕೆ ಕ್ಲಿಕ್ ಮಲ್ತದ ಬೇಗ ನಿಗುಲ್ ಪನ್ಲೆ ಕಮೆಂಟ್ ಬಾಕ್ಸ್ ಇಡ ನಿಗುಲ್ ಸಬ್ಸ್ಕ್ರೈಬ್ ಮಲ್ತಾರ ಪಂದ ಕಿಕಿ ವೇಟ್ ಮಲ್ಪೇರ್ ಕ್ಯಾತೆ ಇವಾಗ ನಾವು ಯೂನಿಫಾರ್ಮ್ ಸಿಟಿಗೆ ಬಂದ್ವಿ ಕಿಕಿದು ಯೂನಿಫಾರ್ಮ್ ಬೈ ಮಾಡ್ಲಿಕ್ಕೆ ಕಿಕಿ ಆರ್ ಯು ಎಕ್ಸೈಟೆಡ್ Yes, excited. ಓಕೆ ಜಸ್ಟ್ ಇವತ್ತು ಖಾಲಿ ಯೂನಿಫಾರ್ಮ್ ಸಿಟಿಗೆ ಬತ್ತಾ ಎಂಕುಲು ಯೂನಿಫಾರ್ಮ್ ತೋರೆ ಬಟ್ ಮೂಲು ಇನಿ ಖಾಲಿ ಚೆಕ್ ಮಲ್ತು ಪೋಪ ಯೂನಿಫಾರ್ಮ್ ಉಂಡ ಇಜ್ಜ ಬಂದ ಅಲ್ನ ಸೈಜ್ ದ ಒಕ್ಕ ಎಂಕುಲು ಬತ್ತದ ಕುಡೋರ ನೆಕ್ಸ್ಟ್ ಟೈಮ್ ಬತ್ತದ ಎಂಕುಲು ಬೈ ಮಾಡ್ಕೋ ಬಲಿ ನಿಕಲಿಕ್ಲ ಮೂಲ್ ಜಾಸ್ತಿ ಯೂನಿಫಾರ್ಮ್ ಪೊಲ್ಲವನ ಬದಲು ಆಲ್ರೆಡಿ ರೆಡಿಮೇಡ್ ಅದು ಸ್ಟಿಚ್ ಮಲ್ತದಿಪ್ಪೆರು ಅಗುಲು ಸ್ಕೂಲ್ ದಗುಲು ಉಂಡತೆ ಎಂಕಲೆ ಪಂದಿಪ್ಪೆರು ಓ ಅಂಗಡಿ ಪೋದು ಯೂನಿಫಾರ್ಮ್ ದೆತ್ತು ನೋಡ್ ಪಂದ ಸೊ ಕೀಕಿನ ಸ್ಕೂಲ್ ದಗುಲು ಪಂದಿತ್ತೆರು ಯೂನಿಫಾರ್ಮ್ ಸಿಟಿಗೆ ಪೋದ್ ದೆತ್ತೊಂಡೆ ಕುಡೊಂಜಿ ಅಗುಲು ಪಂದಿತ್ತೆರು ಅವುಲ್ಲ ಶಾಪ್ ಒಡ್ ಪೋದು ನಿಗುಲು ದೆತ್ತೊನಲ್ಲಿ ಪಂದ ಫಸ್ಟ್ ಎಂಕುಲು ಯೂನಿಫಾರ್ಮ್ ಇತ್ತೆ ಟ್ರೈ ಮಲ್ತೊಂದುಲ್ಲ ಅಲ್ನ ಸೈಜ್ ಮತ್ತ ಕರೆಕ್ಟೇ ಉಂಡು ಅಂಚಿತ್ತಿನದಲ್ಲ ಸೈಜ್ ವೇರಿಯೇಷನ್ ಇತ್ತೆಜಿ LKG ದ ಜೋಕ್ಲೆಗ್ ಅಕಲ್ನ ಪರ್ಟಿಕ್ಯುಲರ್ ಸೈಜ್ ಇಪ್ಪುಂಡು ಅಂಚಾದ ಅವು ಕೊರಿಯರ್ ಎಂಕುಲು ಟ್ರೈ ಮಲ್ಪನಾಗ ಮಸ್ತ್ ಕರೆಕ್ಟ್ ಇತ್ತಂಡ ಫಿಟ್ಟಿಂಗ್ ಮತ್ತೆ ಚೂರ್ ಲೂಸ್ ಇತ್ತಂಡ ಇಟ್ಸ್ ಓಕೆ ಕರೆಕ್ಟ್ ಆದ ಟೈಟ್ ಫಿಟ್ ಲಿಪ್ಪು ಜೊತೆ ಯೂನಿಫಾರ್ಮ್ ಒಂಚೂರ್ ಲೂಸ್ ಬೊಕ್ಕ ಐತೊಲೆ ಪಾಡ್ರೆ ವೈಟ್ ಕಲರ್ ಶರ್ಟ್ ಇತ್ತಂಡ ಅವೆಲ್ಲ ಎಂಕುಲ್ ಟ್ರೈ ಮಲ್ತಾ ಡ್ರೆಸ್ ದ ಮಿತ್ತೆ ಪಾಡ್ನಿದ ಐಪನ ವಾಶ್ ಮಲ್ದಿತ್ತೆ ಜರತೆ ಅಂಚ ಕೀಕಿ ಅಂತೂ ಫುಲ್ ಹ್ಯಾಪಿ ಆದಿತ್ತರು ಯೂನಿಫಾರ್ಮ್ ತೋದು ಐತೊಲೆ ಪಾಡ್ರೆ ಒಂಚು ವೈಟ್ ಕಲರ್ ದ ಶರ್ಟ್ ಉಂಡು ಅವೆಲ್ಲ ಎಂಕುಲ್ ಬೈ ಮಲ್ತ ಸೊ ಟೋಟಲಿ ಎಂಕುಲು ರೆಡ್ ಸೆಟ್ ಆಫ್ ಯೂನಿಫಾರ್ಮ್ ಬೈ ಮಲ್ತಾ ಎಂಕಲೆ ಒಂಜಿ ಅಪ್ರಾಕ್ಸಿಮೇಟ್ಲಿ 21 BD ಮುಟ್ಟ ಆಂಡ್ ಬೊಕ್ಕ ಜೋಕ್ಲೆಗ್ ಪಾಡ್ರೆ ಪರ್ಟಿಕ್ಯುಲರ್ ಶೂಸ್ ಲ ಉಂಟು ಅವೆಲ್ಲ ಅವೇ ಶಾಪ್ ಬೈ ಮಲ್ಪೊಡು ಅವೆಲ್ಲ ಎಂಕುಲ್ ಚೆಕ್ ಮಲ್ತಾ ಐದು ಬೊಕ್ಕ ಓ ಸ್ಕೂಲ್ ದ ಯೂನಿಫಾರ್ಮ್ ಮೂಲು ಸಿಕ್ಕೊಂಡು ಪಂದ್ ಮುಲ್ಪತ್ತುಲೆ ಲೋಗೋ ಪಾಡ್ದೇರ ಆತ ಸ್ಕೂಲ್ ದ ಯೂನಿಫಾರ್ಮ್ ಮೂಲ್ ಯೂನಿಫಾರ್ಮ್ ಸಿಟಿ ಸಿಕ್ಕೊಂಡು ಬೈ ಮಲ್ಪೊಲಿ ಎಂಕಲ್ನ ಬಿಲ್ ಇತ್ತೆ ರೆಡಿ ಆತಂಡ್ 20 ದಿನ 680 ಫಿಲ್ಸ್ ಮುಟ್ಟ ಆತಂಡ್ ಎಂಕುಲು ಯೂನಿಫಾರ್ಮ್ ಸಿಟಿಗೆ ಹೋದು ಅಲ್ಲಿಗ್ ರೆಡ್ ಸೆಟ್ ಆಫ್ ಯೂನಿಫಾರ್ಮ್ಸ್ ಕಂತ ಐಟ್ ರೆಡ್ ಫ್ರಾಕ್ ಬರ್ಕೊಂಡು ಬೊಕೊಂಜಿ ರೆಡ್ ವೈಟ್ ಕಲರ್ ಶರ್ಟ್ ಬತ್ತನ ಒಂಜಿ ವೈಟ್ ಕಲರ್ ಶರ್ಟ್ ಸ್ಟಿಚ್ ಮಲ್ದಿನ ವೈಟ್ ಕಲರ್ ಶರ್ಟ್ 3 ದಿನ 300 ಫಿಲ್ಸ್ ಪಂಡಿರ ಬೊಕ್ಕ ಫ್ರಾಕ್ 5 ದಿನ 940 ಫಿಲ್ಸ್ ಅಪ್ರಾಕ್ಸಿಮೇಟ್ಲಿ 6 BD ಇಂದ ಪತ್ತೊಲಿ 6 BD ಇಂದ ಪತ್ತೊಲಿ ಬೊಕ್ಕ ಅಲ್ಲಿಗ್ ಒಂಜಿ ರೆಡ್ ಬಾಯ್ಸ್ ಶಾರ್ಟ್ಸ್ ಕಂದ ದಾದ ಅನ್ಪಿನೈಕ ರೆಡ್ ಸೈಕ್ಲಿಂಗ್ ಶಾರ್ಟ್ಸ್ ಕಂತ ಬ್ಲಾಕ್ ಕಲರ್ ದ 1 ದಿನಾರ್ 100 ಫಿಲ್ಸ್ ಐಕ ಬೊಕ್ಕ ದಾಲ ದೆತ್ತೊಂದು ಈ ರೆಡ್ ಸೆಟ್ ಆಫ್ ಯೂನಿಫಾರ್ಮ್ಸ್ ಕಂತ ತೂಡು ಇನ್ ಟೋಟಲ್ ಅದ ಎಂಕಲೆಗ 20 ದಿನಾರ್ ಪ್ಲಸ್ ಏತಾಂಡ 20 ದಿನ 980 ಫಿಲ್ಸ್ ಸಮಥಿಂಗ್ ಅರೌಂಡ್ ಅಂಚೆ ಟೋಟಲ್ ಫಿಗರ್ ಯಾನ ಬಿಲ್ ಅನ್ ಪಾಡುವರೆಗೆ ನಿಕಲೆಗ ಸೈಡ್ ಬೊಕ್ಕ ಇತ್ತೆ ಎಂಕುಲ್ ಎಂಕಲ್ನ ದಾದ ಪ್ಲಾನ್ ಪನಗ ಖಾಲಿ ರೆಡ್ ಸೆಟ್ ಆಫ್ ವೈಟ್ ಶರ್ಟ್ ಅಂತೆ ಯಾವುಜಿ ಅಂಚಾದ ಎಂಕುಲು ಕುಡೊಂಜಿ ರೆಡ್ ಶರ್ಟ್ ವೈಟ್ ಶರ್ಟ್ ಸ್ಟಿಚ್ ಮಲ್ಪೊಡ್ ಪಂದು ಇಲ್ಲ ಸೊ ಎಂಕುಲು ಎಂಕಲ್ನ ಲೋಕಲ್ ಟೈಲರ್ಸ್ ಏನ್ ಮಲ್ಪ ಏತಾಪೊಂಡು ಈತ ಎಂಕುಲ್ ರಮೇಜ್ಗ್ಲ ಪೋಂದಿಲ್ಲ ಅವಲ್ಲ ಏನಾರ ಚೆಕ್ ಮಲ್ಪೆ ದಿವ್ಯ ಟೆಕ್ಸ್ಟೈಲ್ಸ್ ಮಾತ ಪೀಸ್ ದೆತ್ತೊಂದು ಪೊಲ್ಲ ಒಂದ್ ಚೀಪ ಅತ್ತ ಇಂಚ ಸ್ಟಿಚ್ಡ್ ದೆತ್ತೊನ್ನ ಚೀಪ ಅಂದ್ ನಿಗಲಿಪ್ ಅನ್ಪೆ ವಾಚ್ ಮಲ್ತೊಂದು
ಮುಲು ಯೂನಿಫಾರ್ಮ್ ಸಿಟಿಟ್ ಖಾಲಿ ಉಂಡತೆ ಸ್ಕೂಲ್ ದಗಲ ಯೂನಿಫಾರ್ಮ್ ಮಾತ್ರ ಅತ್ತಂದೆ ಹಾಸ್ಪಿಟಲ್ಸ್ ದ ಡಾಕ್ಟರ್ಸ್ ನಗಲೆ ನರ್ಸ್ ನಗಲೆಗ್ ಬೊಕ್ಕ ಶೆಫ್ ಕೋಟ್ಸ್ ಮಾತ ಮುಲ್ಪ ಸ್ಟಿಚ್ ಮಲ್ತು ಕೊರ್ಪೆರ್ ಜಾಸ್ತಿ ಉಂಡತೆ ಈ ಟೈಪ್ ದ ಉಂಡು ಯೂನಿಫಾರ್ಮ್ ಸಿಟಿ ಯೂನಿಫಾರ್ಮ್ ಎಕ್ಸ್ಪ್ರೆಸ್ ಹೌಸ್ ಆಫ್ ಯೂನಿಫಾರ್ಮ್ಸ್ ಇಂಚಿತ್ತಿನ ಮಸ್ತ್ ಯೂನಿಫಾರ್ಮ್ ದ ಶಾಪ್ ಉಲ್ಲ ಮುಲ್ಪ ಅಲ್ಪ ಮಾತ ಎಂಕುಲು ಶಾಪಿಂಗ್ ಮಾತ ಮಲ್ತದ ಎಂಕುಲ್ ಬತ್ತಿನಿ ರಮೀಸ್ ಕೆಲವೊಂಜಿ ವಸ್ತು ದೆತ್ತೊಂಡ್ರೆತ್ತನ ಐಕೋಸ್ಕರ ಎಂಕುಲ್ ರಮೀಸ್ ಬತ್ತನ ಏನ ಬಾಲಿಗಂತೂ ಮಸ್ತ್ ಖುಷಿ ತೂಲಿ ಮುಲ್ಪ ಮೆಹಂದಿ ಕೊಂದ್ ಸೇಲಿಗೆ ಇತ್ತಂಡ ಊರರ್ತುಲೆ ₹50 ₹30 ಮೆಹಂದಿ ಸಿಕ್ಕೊಂಡು ಬಟ್ ಮುಲ್ಪ ಆತ ಚೀಪ್ ಇಜ್ಜಿ ₹100-150 ಮುಟ್ಟ ಉಂಡು ಎಂಕುಲ್ ಈತ ಗ್ರೌಂಡ್ ಫ್ಲೋರ್ ಮೂಲ್ ದಾದೆ ಪುಂಡ್ ಪನ್ನಗ ಗ್ರಾಸರಿ ಐಟಮ್ಸ್ ಇಪ್ಪುಂಡು ಬಟ್ ಫಸ್ಟ್ ಫ್ಲೋರ್ ಉಪ್ಪುಂಡೊಂಡತೆ ಇಲ್ಲಗ್ ಮಾತ ದಾದ ಮಾತ ಬೋಡ್ತುಲೆ ಅವು ಮಾತ ಐಟಮ್ಸ್ ಇಪ್ಪುಂಡು ಲೈಕ್ ಡೆಕೋರೇಟಿವ್ ಐಟಮ್ಸ್ ಜೋಕುಲ್ನ ಕುಂಟು ಮೂಲ ಎಂಕುಲ್ ಜಾಸ್ತಿ ದೆತೊನ್ನೆ ಇಜ್ಜಿ ಮುಲ್ಪ ಜೋಕುಲೆ ಕುಂಟು ಎಂಕುಲು ಬೇತೆ ಕೊಡಿ ದೆತೊನ್ನು ಮುಲ್ಪ ಒಂಚೂರು ಪ್ರೈಸ್ ಜಾಸ್ತಿ ಎಂದು ತೋಜುಂಡು ಬಟ್ ಮುಲ್ಪ ಹೇರ್ ಎಸೆಸರೀಸ್ ಮಾತ ಸಿಕ್ಕೊಂಡು ಐತ ಮಾತ ಪ್ರೈಸ್ ಉಂಡತೆ ಮಸ್ತ್ ಅಫೋರ್ಡೇಬಲ್ ಆತ್ಲ ತೋಜುಂಡು ಬೊಕ್ಕ ಲೈಕ್ ಬ್ಲಾಂಕೆಟ್ಸ್ ಬೆಡ್ ಶೀಟ್ಸ್ ಪಿಲ್ಲೋಸ್ ಬೊಕ್ಕ ಇಲ್ಲಗ್ ಮಾತ ಡೆಕೋರೇಷನ್ ಮಲ್ಪರೆ ದಾದ ಮಾತ ಐಟಮ್ ಬೋಡ್ತುಲೆ ಅವು ಮಾತ ಮೂಲ್ ಸಿಕ್ಕೊಂಡು ಅವು ಮಾತ ಮಸ್ತ್ ಕಡಿಮೆ ಪ್ರೈಸ್ ಎಂದು ಪನೊಲಿ ನಿಜತ ಲಕ್ಕನೆ ತೋಜುಂಡು ನಿಜತ ಪೂವರ್ತ್ ಬಟ್ ಎಡ್ಡೆ ಉಂಡು ನೈಸ್ ನಮಕ್ ಬೋಡಿತಿನ ಬ್ಲಾಂಕೆಟ್ಸ್ ಮಾತ ಉಂಡು ರಡ್ಡರಿಕ್ ಸಾಫ್ಟ್ ಬ್ಲಾಂಕೆಟ್ ಸಿಕ್ಕೊಂಡು ಅವನ್ಗ ಮಸ್ತ್ ಎಡ್ಡೆ ಉಂಡ ಕಲರ್ ವಾವ್ ನೈಸ್ ಕಲರ್ಸ್ ಕಿಕಿ ನೈಸ್ ಕಲರ್ಸ್ ಕೆಲವೊಂಜಿ ಪ್ಲಾಂಟ್ಸ್ ಬೋಡಿತ್ತಂಡ ಐಕೋಸ್ಕರ ಇಂಕುಲ್ ಬತ್ತೀನಿ ಮುಲ್ಪ ಮಸ್ತ್ ಬ್ಯೂಟಿಫುಲ್ ಆದ ಪ್ಲಾಂಟ್ಸ್ ಉಂಡು ಐಕೋಸ್ಕರ ದೇತೊನ್ಗ ಬಂದ ಐದಾಲೆ ಪರಿಮಳ ಬರ್ಪುಜಿ ಬಟ್ ಕೀಕಿನ ಓವರ್ ಆಕ್ಟಿಂಗ್ ಉಂಚುಡ್ತು ನೈಸ್ ಸ್ಮೆಲ್ ಕಿಕಿ ಆರ್ ಯು ಶ್ಯೂರ್ ನೈಸ್ ಸ್ಮೆಲ್ ಕಿಕಿ ಆರ್ ಯು ಶ್ಯೂರ್ ಕಿಕಿ ಲೈ ಪನ್ಪಿನಿ ಲೈಲಾ ತಲೆ ಮುಲ್ಪ ಮಾತ ಪಜಿರು ಊರಿನ ಮಾತ ಏತು ಬೋಡ ಆತ ಪಜಿರ್ಲು ಬರ್ಪ ವಾಲಡ್ ಬಟ್ ಮುಲ್ಪ ನಮಕ್ ಸಸ್ತಾಡು ಇಜ್ಜಿ ಒಂಜರ ಬಿಡಿ ಪನಂಕ್ ಆಲ್ಮೋಸ್ಟ್ ಆಂಡ್ ₹300 ಮುಟ ₹300 ಪಜಿರ್ ಮಾತ ಸಿಕ್ಕುಡು ಮುಲ್ಪ ಒಂದ್ ಎಡ್ಡೆ ಉಂಡು ಒಂದೆತ್ತನು ಗಾಂದು ಇಲ್ಲ ತುಕ ಬಟ್ ಓಲ್ ಪಾಡ್ ಮಾಡಲು ಇಂಕಿ ಆಕ್ಚುಲಿ ಇಂಕ ಎಡ್ಡೆ ವಾಲ್ ಪೇಪರ್ ಬೋರ್ಡ್ ಐಕೋಸ್ಕರ ಏನ್ ಬತ್ತೀನಿ ಮೇಡ್ತೊಲಿ ಅವು ಪಿನ್ ಬಂಗಾರ ಮೇರೆಗೆ ಓಲ್ಡ್ ಟಾಯ್ಸ್ ಉಂಡ ಓಲ್ಡ್ ಪೋದು ಒಂಜಿ ಸ್ಟಾಪ್ ತಿಪ್ಪೆರು ಮುಲ್ಲ ತುಕ ಏನೇನದೆತ್ತನು ಪಂದ್ಯಾನಿಕಲೆ ಬೊಕ್ಕ ತೋಚ್ಪಾವ ಇಲ್ಲ ಬೋದಾಯ್ ಬೊಕ್ಕ ಇತ್ತಿನ ಮಾತ ಸಾಮಾನು ಮುಲ್ಪ ಸಿಕ್ಕೊಂಡು ಪೆನ್ಸಿಲ್ ಕಲರ್ ಪೆನ್ಸಿಲ್ ಮಾತ ಸಿಕ್ಕೊಂಡು ಇಡೀ ಬತ್ತಂಡ ಜೇಬಗ ಕತ್ತರಿ ಅಂತೂ ಗ್ಯಾರಂಟಿ ಒಂದು ಪೊಕ್ಕಡೆಲ್ಲ ಆಗ್ಯೂನು ಇಲ್ಲ ಪೋದಾಯ್ಬಕ್ಕ ತೆತ್ತದ್ದು ಹಾಕೊಂಡು ಸುತ್ತ ತೊಜಾವಲಿ ಬಟ್ ಕೀಸ್ ಲಾಕ್ಸ್ ಅವಲ ಉಂಟು ಮಲ್ಪ ಬಾತ್ರೂಮ್ ಬೋಡ ಐನ ವಸ್ತು ಎಲ್ಲ ಉಂಡು ಪೊರ್ಲು ಉಂಟದೆ ಈ ಟೈಪ್ ಒಂಜಿ ಪರ್ಸ್ ಇತ್ತಂడి ಎಲ್ಲಿಯ ಪರ್ಸ್ ಇತ್ತಂడి ಮಸ್ತ್ ಕ್ಯೂಟ್ ಉಂಟು ಫೇಸ್ಗೆ ಮಲ್ಪನ ಫೇಸ್ ಪೇಂಟ್ ನಾನ್ ಟಾಕ್ಸಿಕ್ ಆ್ಯಂಡ್ ಈಸಿ ಟು ಕ್ಲೀನ್ ಅಪ್ ಅನ್ನೊಂದು ಒಂದೇನೊಂಜಿದೆತ್ತೊನ್ವೆ ಬಿಕಾಸ್ ತುಕವರ ಟ್ರೈ ಮಲ್ಪಡು ಕೇಕಿನ ಫೇಸ್ಗೆ ಎಂಚ ತೋಜುಂಡು ಪಂದ್ ಮುಲ್ಪ ಮಾತ ಕಲರ್ಸ್ ಹೈಲೈಟ್ನರ್ಸ್ ರಾಶಿ ಉಂಡು ಕೇಕಿ ದಾದ ಬೈ ಮಲ್ತ ತೋಚ್ಪದೆ ಮಮ್ಮ ದಾದ ಇರಿಗೆ ಬೈ ಮಲ್ತೇರು ಓಕೆ ಕೇಕಿಗೆ ಮಮ್ಮ ಬೈ ಮಲ್ತೇರು ಅಕ್ರಿಲಿಕ್ ಮಾರ್ಕರ್ ಟ್ವಿನ್ ಟಿಪ್ ಲಾರ್ಜ್ ಇಂಕ್ ತೂಕ ಎಡ್ಡೆ ಜಗೊತ್ತುಚಿ ಬಟ್ ಟ್ರೈ ಮಲ್ಪೋಲು ಅಲ್ಲಿಗೆ ಸ್ಟಿಕ್ ನೋಟ್ ದಾಗಿ ಬಂಗಾರ ಸ್ಟಿಕ್ ನೋಟ್ ಬೋರ್ಡ್ಗೆ ಕೇಕಿಗ ಸ್ಟಿಕ್ ನೋಟ್ ನೋ ಬಾಬಾ ಓಕೆ There, very good. That's like my cake. Yeah. Yum cake. Mittad yum cake barutte. Tittad chappal, normal chappal. Yum cake dagana shoes. Fully branded. Beautiful dress. 6 dinar 800. ಮೂಲ್ ಮತ್ತೆ ಎಲ್ಲಿ ಮಟ್ಟ ಶಾಪಿಂಗ್ ಮಲ್ತದ ಇಲ್ಲ ಬತ್ತ ಈವ್ನಿಂಗ್ ತಿನ್ನರೆ ದಾದಾಂಡಲ ಉಂಡತಿ ಕರ್ಕುರುಮ್ ಬೊಡಿತಾನೆ ಐ ಕ್ವಿಕ್ ಅದು ಚಕ್ಲಿ ಮಲ್ಪುಗ ಬಂದು ಬರ್ತೀನಿ ಕೀಕಿಗೆ ಚಕ್ಲಿ ಬೋಡತೆಮ್ಮ ಯಾನು ಉಂದು ಅಯ್ಯೋ ಯಾನ್ ಚಕ್ಲಿ ಬರಂದುಲ್ಲ ಅಲ್ಲ ಐಸ್ ಕ್ರೀಮ್ ಬರಂದ್ರು ದೇ ಈ ಕಪ್ಪು ಉಂಡತಿ ಈ ಕಪ್ಪುಡೆ ಒಂಚೂರು 3/4 ಕಪ್ ಉರ್ದಿತ್ತೋನೆ ನೆಕ್ ಒಂಚೂರು 1/4 ಕಪ್ ದಾತಿ ಅನ್ ಬೇಸನ್ ದೆತ್ತೋನೆ ಅರಿತ ಪೊಡಿ ಉಂಡತೆ ಅವನ್ ಮೂಜಿ ಕಪ್ ದೆತ್ತೋನ್ವೆ ಮೂಜಿ ಕಪ್ ಅರಿತ ಪೊಡಿ ದೆತ್ತೊಂದು ಎಡ್ಡೆ ಬೆಚ್ಚ ನೀಡು ಉಣತೆ ಮಿಕ್ಸ್ ಮಲ್ಪೆ ಮಸ್ತ್ ಎಡ್ಡೆ ಬೇಗ ಕ್ವಿಕ್ ಚಕ್ಕುಲಿ ಹಾಕೊಂಡು ಬಾರಿ ಈಸಿ ರೆಸಿಪಿ ಇಲ್ಲ ಕ್ವಿಕ್ ಆದ ಇಲ್ಲ ಮಲ್ಪೋಲಿ ಏನ್ ಕ್ವಿಕ್ ಆದ ಒಂದು 30 minutes ಇವನ್ ಚಕ್ಕುಲಿಗೆ ರೆಡಿ ಆದಿಪ್ಪುಂಡು ತೋಜ್ಪಾವಿನಿಗಲೆ ಮಾತ್ರ
ಓಕೆ ಯಾನ್ ನೆಟ್ಟೆ 3 ಕಪ್ ಉಂಡತೆ ರೈಸ್ ಪೌಡರ್ ಪಾಡ್ಯ ಇತ್ತೆ ಮಾತೆರೆಲ್ಲ ಒಂದಕ್ಕೆ ದಾಗ ಅನ್ಪಿನಿಗಳು ಫಿಲ್ಟರಾ ಯಾನೋ ಪೌಡರ್ ಉಂಡತೆ ಮಸ್ತ್ ಸ್ಮೂತ್ ಆದ ಇಪ್ಪಡೆ ಬಂದು ಯಾನ್ ಇಂಚ ಮಲ್ಪುನು ಜರಡಿ ಮಲ್ಪುನು ತೊರೆ ಇತ್ತೆ ಜರಡಿ ಮಲ್ತದ ಅಂಡು ಜರಡಿ ಅದೇ ಎಸ್ ಅಂಚ ಫೈನ್ ಪೌಡರ್ ಉಂಡಿತ್ತೆ ಫೈನ್ ಪೌಡರ್ಗೆ ಯಾನ್ ಪಾಡ್ದೆ ಒಂಜಿ 1/4 ಟೇಬಲ್ ಸ್ಪೂನ್ ಯಾನ್ ಈ ಟೇಬಲ್ ಸ್ಪೂನ್ ಇದೆ ತನಿ 1/4 ಟೇಬಲ್ ಸ್ಪೂನ್ 1/4 ಟೇಬಲ್ ಸ್ಪೂನ್ ಓಮ ಪಾಡ್ದೆ ಓಮ ಇಷ್ಟ ಅಂಚ ಅದೊಂದು ಚೂರು ಜಾಸ್ತಿ ಪಾಡೆ ಚೂರು ಟರ್ಮರಿಕ್ ಹಳದಿ ಬೊಕ್ಕ ರುಚಿಗೆ ತಕ್ಕಷ್ಟು ಉಪ್ಪು ಬಟ್ ಯಾನ್ ಈ ಸ್ಪೂನುಡು ಅರ್ಧ ಟೇಬಲ್ ಸ್ಪೂನ್ ಪಾಡ್ದೆ ಐದು ಬೊಕ್ಕ ಚೂರು ಒಂದು ಬಿಳಿ ಎಳ್ಳು ಅಂಚನೆ ಯಾನ್ 1 ಟೇಬಲ್ ಸ್ಪೂನ್ ಫುಲ್ ಆಫ್ ಮೆಣಸಿನ ಪೌಡರ್ ಮುಂಚಿದ ಪುಡಿ ಬೊಕ್ಕ ಚೂರು ಹಿಂಗ್ ಪಾಡ್ಯ ಇತ್ತೆ ಬೆಚ್ಚ ಎಣ್ಣೆನ ಒಂಚೂರು ಪಾಡ್ರೊಂಡು 1 ಟೇಬಲ್ ಸ್ಪೂನ್ ಆಫ್ ಬೆಚ್ಚ ಎಣ್ಣೆ ಪಾಡ್ದೆ ಎಡ್ಡೆಡಿಯ ಮಿಕ್ಸ್ ಮಲ್ಪೆ ಐದು ಬೊಕ್ಕ ಹಾಟ್ ವಾಟರ್ನ ಮಿಕ್ಸ್ ಮಲ್ಪೇನು ಮಿಕ್ಸ್ ಮಲ್ತದು ಒಂಜಿ ಎಡ್ಡೆ ಥಿಕ್ ಪೇಸ್ಟ್ ಮಲ್ಪಗೋದೇನು ಇತ್ತೆ 3 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡ್ಯ ಓ ಎಣ್ಣೆ ಯಾನ್ ಫ್ರೈ ಮಲ್ಪತ್ತಲ್ಲಿ ಅವೇ ಎಣ್ಣೆ ಪಾಡ್ನಿ ಎಣ್ಣೆಗಲೆ ಬೋಡಿತನ ತಾರಡೆ ಎಣ್ಣೆ ಪಾಡೋಲಿ ಬಟ್ ಯಾನಿತ್ತೆ ಸನ್ಫ್ಲವರ್ ಆಯಿಲೇ ಪಾಡ್ಯ ಸನ್ಫ್ಲವರ್ ಆಯಿಲ್ ಪಾಡ್ದೆ ಬೊಕ್ಕ ಎಡ್ಡೆ ಮಿಕ್ಸ್ ಮಲ್ಪೊಡ್ನಿಕ್ಳು ಕೈಟೆ ಮಿಕ್ಸ್ ಮಲ್ಪಲೆ ಯಾನ್ ಕೈಟೆ ಮಿಕ್ಸ್ ಮಲ್ಪೆ ಎತ್ತಲೆ ಎಡ್ಡೆ ಮಿಕ್ಸ್ ಮಲ್ತೆ ಇಂಚಾವಡು ಇಂಚಾಯ್ಬೇಕು ಚೂರು ಚೂರು ನೀರು ಪಾಡೋಡು ಚೂರು ನೀರು ಪಾಡೋಡು ಏತ್ಬೋಡು ಆತ ನೀರು ಕಟ್ಟಿ ಆವಡು ಇತ್ತ ಹಿಟ್ಟು ನನಗೆ ಹಿಟ್ಟನ್ನು ಕಟ್ಟಿ ಅನ್ಬೋದು ಚಪಾತಿ ಆಟದಂಚನೆ ಕಲಪಲೆ ಇಂಚನೆ ಸಾಫ್ಟ್ ಆವಡು ತಲೆ ಈ ಹದಕ್ಕೆ ಬತ್ತಿ ತಕ್ಷಣ ಯಾವ ಒಂದು ಫಿನಿಶ್ ಜಾಸ್ತಿ ಡ್ರೈ ಇತ್ತಂತೆ ಚಕ್ಕುಲಿ ಕಟ್ಟಾಪಡು ಅಂಚಾದ ಡ್ರೈ ಇಪ್ಪರೆ ಬಲ್ಲಿ ಚಕ್ಕುಲಿ ಮಲ್ಪನಗ ಚೂರು ಉಂಡತೆ ಇಂಚ ಸಾಫ್ಟ್ ಲೆಪ್ಪಡು ಚೂರು ಪಸ ಲೆಪ್ಪಡು ಪನ್ಪೆರತೆ ಅಂಚ ಓಕೆ ಒಂದು ರೆಡಿ ಆಂಡ್ ಇತ್ತೆ ಚಕ್ಕುಲಿ ಮಲ್ಪರೆ ಸ್ಪೆಷಲ್ ಮೆಷಿನ್ ಉಂಡು ಕಳ್ಳ ಅವು ತೋಚ್ಪವೆ ಚಕ್ಕುಲಿ ಮಲ್ಪರೆ ಪಂದೆ ಅನ್ನು ಊರಿಡ್ದು ನಿನ್ ಕಂದಿನಿ ಚಕ್ಕುಲಿ ಮಲ್ಪನೆ ಕಲ ಸ್ಪೆಷಲ್ ಮೆಷಿನ್ ನಿಗಲ್ಲ ಇಲ್ಲೊಡ್ಲಿ ಇಪ್ಪು ಒಂದು ಚಕ್ಕುಲಿ ಮಲ್ಪನೆ ಮೆಷಿನ್ ಒಂದು ವೇಳೆ ಇಜ್ಜಿನ ಒಂಜಿ ಪ್ಲಾಸ್ಟಿಕ್ ತೊಟ್ಟೆ ನೋಡತ್ತೆ ಕಟ್ ಮಲ್ತದೆ ಬೇಕಾ ಈ ಶೇಪ್ ಬರಂದೆ ಸ್ಟಾರ್ ಶೇಪ್ ಬಟ್ ನಾರ್ಮಲ್ ಆದ ರೌಂಡ್ ಚಕ್ಕುಲಿ ಉಂಡತಿ ಆ ಟೈಪ್ ಬರ್ಪುಂಡು ಒಂದಕ್ಕೆ ಫಸ್ಟ್ ಉಂಡತಿ ಎಣ್ಣೆ ಪಾಡೋಡು ನೆಕ್ ಮಾತೆಕ್ಲ ಎಣ್ಣೆ ಪಾಡುವೆ ಐದು ಬೊಕ್ಕ ಅವು ಹಿಟ್ಟನ್ನು ನೆತ್ತೊಲೆ ಪಾಡ್ದ ಬೊಕ್ಕ ರೌಂಡ್ ಮಲ್ತೆ ತಿರ್ಗಾದೆ ಚಕ್ಕುಲಿ ಮಲ್ಪುಗ ಓಕೆ ಪೂರ 4 ಸೈಡ್ಗಳ ಪಾಡೋಡು ನಿಗಳು ಎಣ್ಣೆ ಫುಲ್ ರೌಂಡ್ ಎಡ್ಡೆಡು ಮಸಾಜ್ ಮಲ್ಪಲಿ ನೆಕ್ ಇಕ್ಲ ಮಸಾಜ್ ಮಲ್ಪಲಿ ಆಯ್ತಾ ಬಾಯಿಗೆ ಓಕೆ ಆಂಡ್ ಮತ್ತೆ ನಮ್ಮ ನೆಕ್ ಚಕ್ಕುಲಿದ ಆಟ ಪಾಡ್ದೆ ಅಂತ ಹೋಜಾವೆ ಕೆಂಚ ಅಂದ ಚೂರು ಆಟ ರೌಂಡ್ ಮಲ್ತು ಫುಲ್ ಮಲ್ಪಲೆ ಒಂದು ಮತ್ತೆ ಗೊತ್ತಿಪ್ಪು ನಮ್ಮ ಕುಡ್ಲದಾಗಲೇ ಮತ್ತು ಒಂದಕ್ಕೆ ಮತ್ತು ಒಂಚೂರು ಜಾಸ್ತಿ ಇಂಟ್ರೆಸ್ಟ್ ಅದೇ ಚಕ್ಕುಲಿ ಮಲ್ಪುನು ಬೊಕ್ಕ ಸೇಮೆ ದಟ್ಟೆ ಮಲ್ಪುನು ಬೊಕ್ಕ ಶೇಮೆ ಮಲ್ಪುನು ಆಯ್ತು ಮತ್ತು ನಮ್ಮ ಒಂಚೂರು ಹುಷಾರತೆ ಅಂಚಾದಿನಿಗಲೇ ಮತ್ತು ಗೊತ್ತಿಪ್ಪು ಬಟ್ ಯಾನೊಂದು ಜಿಲ್ಲೆಡು ಉಂಡತೆ ಎನ್ನ ಬಾಲೆಗೆ ಪೇಪ ಚಕ್ಕುಲಿ ಬೋರ್ಡ್ ಪಂತ ಅಪ್ಪಗೆ ಮಲ್ಪುನು ಈ ಗಲ್ಫ್ ಕಂಟ್ರೀಸ್ಡ್ ಮಾತ ಚಕ್ಕುಲಿ ಮಾತ ಆತ ಶೋಕುಡ್ ಸಿಕ್ಕುಜಿ ಊರುಡ್ ಸಿಕ್ಕಿನಲ್ಕ ಊರುಡು ಓಲು ಪ್ರತಿಯೊಂದು ಅಂಗಡಿ ಇಡ್ಲ ಸಿಕ್ಕೊಂಡತೆ ಚಕ್ಕುಲಿ ಬಟ್ ಮೂಲ ಸಿಕ್ಕುಜಿ ಅಂಚೆ ಚಕ್ಕುಲಿ ತುಲಿ ಚಕ್ಕುಲಿ ಮಸ್ತ್ ಈಸಿ ಅದು ಬರ್ಕೊಂಡು ದಾಲ ಉಂಡತೆ ಕಷ್ಟ ಬರೋಡುಂದೆಜ್ಜಿ ಜಾಸ್ತಿ ಒಯ್ತಂಡ ಕಟ್ಟಪ್ಪನು ಬಟ್ ಒಂದು ಏತ್ ಮಲ್ಲ ಬೋಡು ಆತ್ ಮಲ್ಲ ಚಕ್ಕುಲಿ ನಿಕುಲ್ ಮಲ್ತದ ಇಂಚ ಮಸ್ತ್ ಚಕ್ಕುಲಿ ಮಲ್ತ ದೀಲೆ ಒರಾನೆ ನಿಗಲಿಗೆ ಪಾಡ್ರೆ ಹಾಕೊಂಡು ಇಂಚ ಮಸ್ತ್ ಚಕ್ಕುಲಿ ಉಂಡತೆ ಮಲ್ತ ದೀಲೆ ಅಪ್ಪಗ ನಿಗಲೆ ಕ್ವಿಕ್ ಆದೊಂಡತೆ ಎಣ್ಣೆ ಬೆಚ್ಚ ಆಯಿ ಕೂಡಲೇ ಪಟ ಪಾಡೋಲಿ ಈ ಜಂಡ ನಿಗಲೆ ಒಂಚೂರು ಬಂಗ ಹಾಕೊಂಡು ಡೈರೆಕ್ಟ್ಲ ಪಾಡೋಲಿ ಅಂಡ್ ಶೇಪ್ ಬರ್ಪುಜತೆ ಚಕ್ಕುಲಿದ ಐ ಕ್ಯಾಂಪನ್ನಿ ಓಕೆ ಇತ್ತೆ ನಮ್ಮ ಒಂಜಿ ಚಕ್ಕುಲಿ ಆಂಡ್ ಇದೆ ನಿಗಲೆ ಫ್ರೈ ಮಲ್ತ ತೋಚ್ಪಾಯ ಫ್ರೈ ಮಲ್ಪನಗ ಆಯಿಲನ್ನು ಮಸ್ತ್ ಕಮ್ಮಿ ಹಚ್ಚಡು ಪನಗ ಒಂಜಿ ಫಸ್ಟ್ಗೆ ಹೈ ಫ್ಲೇಮ್ ಹೊಡ್ದಿದ್ದು ಪೊರತೆ ಎಣ್ಣೆ ಎಡ್ಡೆ ಬೇಯ ಕೊದ್ದಿದಾಯಿ ಬೊಕ್ಕ ಎಣ್ಣೆ ಉಂಡತೆ ಕೊದ್ದಿಯಾರೆ ದಿಕ್ಕೈತೆ ಎಣ್ಣೆ ಕೊದ್ದಿದಾಯಿ ಬೊಕ್ಕ ನಮ್ಮ ಚಕ್ಕುಲಿನ ಚಕ್ಕುಲಿ ಪಾಡಿದ ತಕ್ಷಣ ಅವೇನು ಲೋ ಫ್ಲೇಮ್ ಹೊಡ್ದಿದ್ದು 2 ಸೈಡ್ಲ ಫ್ರೈ ಮಲ್ಪೊಡು ಓಕೆ ಬಲಿ ಮಲ್ಪರೆ ಚೂರು ಮಲ್ಪುಗ
ಸನ್ಫ್ಲವರ್ ಆಯಿಲ್ನ ಇತ್ತೆ ಕೊದ್ಯರದಿತ್ತೆ ಪನ್ನಗ ಒಂಚೂರು ಬೆಚ್ಚ ಆವಡ್ ಪಂದ್ ಎಣ್ಣೆ ಬೆಚ್ಚ ಆಗಿ ಕೂಡಲೇ ನಮ್ಮ ಚಕ್ಕುಲಿನ ಪಾಡ್ಗ ಇತ್ತೆ ಫಸ್ಟ್ಗೆ ಅನ್ನಿಗಲೆ ಒಂಜಿ ಚಕ್ಕುಲಿ ಮಲ್ತು ತೋಜವೆ ಬೊಕ್ಕೆ ಆ್ಯಂಡ್ ಕ್ವಿಕ್ ಆದಂತೆ ಅಟ್ ದ ಎಂಡ್ ಪುಂಡತಿ ಏನು ತೋಜವೆ ಎಂಚ ಆತನ ಪಂದ ಚಕ್ಕುಲಿ ಅಂತೂ ಮಸ್ತ್ ಕ್ರಿಸ್ಪಿ ಅಪ್ಪ ನಿಗಳು ಟ್ರೈ ಮಲ್ಪಲೆ ಅವೇ ಮಾತ ಚಕ್ಕುಲಿ ತೊಲೆ ಶೋಕಡ್ ಬೈದನ್ ಚೂರ್ಲ ನಡುಡ್ ಕಟ್ ಆತಜಿ ಅಮ್ಮಲ್ಪನಗ ಎನ್ನ ಒಂದು ಮಿಕ್ಸ್ ಮಲ್ತಿನ ಪ್ರೊಪೋರ್ಷನ್ಸ್ ಉಡತೆ ಮಸ್ತ್ ಕರೆಕ್ಟ್ ಉಂಡು ಅಂಚಾದ ಚೂರು ಎಣ್ಣೆಗೆ ಪದ ಟ್ರೈ ಚೆಕ್ ಮಲ್ಪಗ ಎಣ್ಣೆ ಬಾಯ್ಲ್ ಆತಂಡ ಇಜ್ಜ ಬಂದು ಎಸ್ ಬಾಯ್ಲ್ ಆತಂಡ ಕರೆಕ್ಟ್ ಉಂಡು ಇದೇನು ಚಕ್ಕುಲಿನ ಪಾಡ್ವ ಎಸ್ ಇಂಚನೆ ಚಕ್ಕುಲಿ ಫ್ರೈ ಆವಡು ಇಂಚಿನ ಚಕ್ಕುಲಿ ಫ್ರೈ ಆವಡು ರೆಡ್ ಸೈಡ್ಲ ಇತ್ತೆ ಒಂಚೂರು ಎಣ್ಣೆ ಉಂಡತೆ ಸಿಮ್ಮಡ್ ದೀಪ ದಯಪನಾಗ ಎಡ್ಡೆ ಫ್ರೈ ಆವಡತೆ ಆಯ್ಕೋಸ್ಕರ ಕ್ರಿಸ್ಪಿನೆಸ್ಲ ಬರೋಡತೆ ಆಯ್ಕೋಸ್ಕರ ಬಟ್ ದೆಪ್ಪೋರ್ದು ಬಿಡತ್ತೆ ಏನ ಹೈ ಫ್ಲೇಮ್ ಮಲ್ಪುವೆ ಒಂಚೂರು ಒಂಜಿ ಸೈಡ್ ಫ್ರೈ ಆಂಡು ಎಡ್ಡೆಡು ಇದೇನು ಮಗಚಿದ ಪಡ್ರೆ ಕುಡೊಂದು ಸೈಡ್ಲ ಆವಡ್ ಬಂದು ಇತ್ತಲೆ ಚಕ್ಕುಲಿತೆ ಎಡ್ಡೆಡು ಫ್ರೈ ಆಂಡು ರೆಡ್ ಸೈಡ್ಲ ಕ್ರಿಸ್ಪಿಲ ಆಂಡು ಇದೇನೊಂದೇನು ಚಕ್ಕುಲಿನ ದೆತ್ತದು ಒಂಜಿ ಟಿಶ್ಯೂ ಪೇಪರ್ ಇತ್ತಿನ ಬಾಕ್ಸಿಗೆ ಪಾಡ್ವೆ ದಯಪನಾಗ ಇತ್ತಿನ ಎಕ್ಸ್ಟ್ರಾ ಆಯಿಲ್ ಮಾತ್ರ ಹೀರಡ್ ಬಂದು ಆಲ್ರೆಡಿ ಆ್ಯಮ್ ಪಾಡ್ದಿತ್ತೆ ಒಂಜಿ ಒಂದಿಟ್ಟು ಇಂಚೆನೆ ಮಾತ ಚಕ್ಕುಲಿ ಇಲ್ಲ ಮಲ್ಪಗ ಬೊಕ್ಕೆ ಎಂಡ್ ತೋಜಪೈ ಇಂಚ ಆಂಡು ಬಂದು ಓಕೆ ಈ ಕ್ರಿಸ್ಪಿ ಚಕ್ಕುಲಿ ರೆಡಿ ಆಂಡು ನಿಗುಳು ಮಾತ ತೂತರತ್ತೆ ಎಂಚು ಮಲ್ಪನೊಂದು ಪ್ರಾಸೆಸ್ ಮಾತ ಮಸ್ತ್ ಈಸಿ ಉಂಡು ಏನಿತ್ತೆ ತೋಜವೆ ಏತ್ ಕ್ರಿಸ್ಪಿ ಉಂಡು ಬಂದು ತೋಲಿ ಏತ್ ಎಡ್ಡೆ ಕರ್ಕ್ರಮ್ ಚಕ್ಕುಲಿ ಮಸ್ತ್ ಕ್ವಿಕ್ ಆದಪುಂಡು ಇಲ್ಲಡ್ ಮಲ್ಪಲೆ ಓ ಫಂಕ್ಷನ್ ಇತ್ತಂಡಲ್ಲ ನಿಗುಳು ಮಲ್ಪಲಿ ಕಿಕ್ಕಿ ಬಲೆಮ್ಮ ಇದು ಕಿಕ್ಕಿರ ಟೇಸ್ಟ್ ಮಲ್ಪರಕ್ಕೆ ಏನು ವ್ಯಾನು ಕಿಕ್ಕಿ ಟೇಸ್ಟ್ ಮಲ್ತು ಪಂಪೆರಿ ಎಂಚ ಆತನಂದ ಆಂಡಿ ಗೊಬ್ಬುದು ಮಾತ ತುಲೆ ಕಿಕ್ಕಿನ ಮಾತ ಗೊಬ್ಬುನ ಸ್ಟೈಲ್ ತುಲೆ ಮಾತ ಕಾರ್ಗೆ ಮಾತ ಪಾಡ್ದಿರುತ್ತೆ ಎಡ್ಡೆ ಗೊಬ್ಬೊಂದಿತ್ತೇರಿ ಇದು ಮುಟ್ಟು ಎಕ್ಸಸೈಸ್ಗೆ ಓಕೆ ಕಿಕ್ಕಿ ಟೇಸ್ಟ್ ಮಲ್ತು ಪನ್ನೆ ಮಮ್ಮ ಚಕ್ಕುಲಿ ಮಲ್ತೀನಿ ರೇಖ ಯಮ್ಮಿ ಆತನ ಅಂದ ಎಂಚ ಆತಂಡ ಅಯ್ಯಯ್ಯೋ ಹ್ಯಾಂಡೆಲ್ಲ ವಾಶ್ ಮಲ್ದಿ ಜರತಿ ಬಂಗಾರ ಇಡಕೊರ್ಲೆ ಮಮ್ಮನೆ ಕೊರ್ಪೆ ಒಂದು ಜಾದಮ್ಮ ಅವು ಡರ್ಟಿ ಆತಂಡು ನೀನು ಹ್ಯಾಂಡ್ ವಾಶ್ ಮಲ್ತಾರಂದು ಓಕೆ ಮಮ್ಮ ಟೇಸ್ಟ್ ಕೊಡ್ಪೆ ಎಂಚ ಆತನ ಪಲ್ಲೆ ಎಂಕ ಚಕ್ಕುಲಿ ಪಲ್ಲೆ ಯಮ್ಮಿ ಆರ್ ಯು ಶ್ಯೂರ್ ಓಕೆ ಈ ಫಸ್ಟ್ ಪೋತುಂಡತೆ ಕೈ ತೆಕ್ಕದ ಪಲ್ಲೆ ಪಲ್ಲೆ ಬಾಯ್ ಪಲ್ಲೆ ಇಂಥ ವ್ಲಾಗ್ ಮೂಲೆ ಎಂಡ್ ಮಲ್ಪೆ ನಿಗಳೇನು ಮಾತ ಭೇಟಿ ಅಪ್ಪೆ ನೆಕ್ಸ್ಟ್ ವ್ಲಾಗ್ ದೊಟ್ಟಿಗೋ ಬಾಯ್ ಟೇಕ್ ಕೇರ್ ನಿಗುಲ ಇಲ್ಲ ಚಕ್ಕುಲಿ ಮಲ್ತದೆ ಕಮೆಂಟ್ ಬಾಕ್ಸ್ ಇರ್ತಾರೆ ಪಲ್ಲೆ ಬಾಯ್.